ಕೋಪಗೆ ಬರ್ತನ ಕಷ್ಟ. ಇಂಚ ಕಾಂಗ್ರೆಸ್ ಪಾರ್ಟಿದ ವತಿಯಿರ್ದ್ ನಿಕ್ಲೆಗ್ ಒಂಜಿ ಕಿಂಚಿತ್ ಸಹಾಯ, ವಸಂತ ಬಂಗೇರ್ನ ನೇತೃತ್ವಡ್ ಬೊಕ್ಕ ಹರೀಶ್ ಕುಮಾರ್ನ ನೇತೃತ್ವದಲ್ಲಿ ಇಡೀ ತಾಲೂಕಿನ ಅಧ್ಯಕ್ಷ ಕೊರೊಂದುಲ್ಲ ಬಡವರಿಗೆ. ಅದು ಕಾಂಗ್ರೆಸ್ ಪಕ್ಷ ಈ ಸಂಕಷ್ಟದ ಸಂದರ್ಭಡ್ ನಿಕ್ಲ ಪರವಾದ್, ನಿಕ್ಲ ಏಪಲ ಈ ಕಷ್ಟದ ಸಂದರ್ಭಡ್ ಎಂಕ್ಲ ಏಪಲ ಒಂಜಿ ಬಡವೆರ್ನ ಒಂಜಿ ಸಹಾಯ ಮಲ್ಪೊಡು ಪಂದ್ ಸೂಚನೆದ ನಿಮಿತ್ತವಾದ್ ನಿಕ್ಲ ನಾಯಕರು ಶೈಲೇಶ್ ಕುಮಾರ್, ವಸಂತ್ ಬಂಗೇರ್ನ, ಹರೀಶ್ ಕುಮಾರ್ನ ಸೂಚನೆ ನಿಮಿತ್ತವಾದ್ ಎಂಕ್ಲು ಈ ಕೆಲಸ ಮಲ್ತೊಂದುಲ್ಲ. ಐನಾತ್ ಇಲ್ಲಲೇ ಇಪ್ಪಲೆ, ಮಾತೆರ್ಲ ಇಲ್ಲಲೇ ಇಪ್ಪಲೆ. ಒಟ್ಟುಗು ಈ ಒಂಜಿ ಮಾರಿನಿ ಗಿಡ್ಪುನ ಸಂದರ್ಭ. ಏಪಲ ನಿಕ್ಲೊಟ್ಟು ಗುಲ್ಲ ಎಂಕಲು. ದುಂಬಲ ನಿಕ್ಲೆಗ್ ಕಾಂಗ್ರೆಸ್ ವತಿರ್ದ್ ನಿಕ್ಲೆಗ್ ಮಸ್ತ್ ಸಹಾಯ ಆದಿಪ್ಪು. ಖಂಡಿತವಾದ್ ಬಂಗೇರು ಪಂತೇರು ಐನಾತ್ ಹೆಚ್ಚಿನ ದೇರ್ದ್ ಹರೀಶ್ ಕುಮಾರ್ ಬಂಗೇರ್ ಪಂತೇರು ಎಂಕ್ಲೆಗ್. ಐನಾತ್ ಒಂಜಿ ನಮ್ಮ ಕಾರ್ಯಕರ್ತರನ್ನ, ಬಡವರನ್ನ ಮಾತ್ರನ ಒಂಚೂರು ಗುರ್ತಿಸಲೆ, ನಿಕ್ಲೆ ಪೋಲೆ, ನಿಕ್ಲೆ ಧೈರ್ಯ ಪನ್ಲೆ ಪಂತೇರು ಅಂಚ. ಮೂಲುಂತು ಅತ್ತದ ಮೂಲುಂತು. ಬರ್ಪ. ಪಟ್ಟದ.